ಸೊ ಒಂಜಿ ವೇಳೆ ಬಸ್ ಸ್ಟ್ಯಾಂಡ್ ಒಂಜಿ ಪೊಣ್ಣು ಒರ್ತಿಯೇ ದಿಕ್ಕಲ್ನಾಡ ಅವೇ ಪೊರ್ತುಗು ಒಂಜಿ ಆನು ಒರಿಯ ಬತ್ತನಾಡ ದಾದ ಆಪುಡು ಎನ್ನಂಚ ಡೀಸೆಂಟ್ ಆದಿತ್ತನಾಡ ದಾಲ ಆಪುಜಿ ಬಟ್ ಬರ್ಪುನಂಚಿನ ಆನು ಖಂಡಿತವಾದಲ ಎನ್ನಂಚಿನಾಯ ಅತ್ ಅಂಚಾನಾಡ ದಾದ ಆಪುಡು ತೂಕಾವಲೆ ಕಾಣಲಕ್ಕದು ಪೇಪರ್ ಓದರಿ ಜವೇ ಸುದ್ದಿ ಅತ್ಯಾಚಾರ ತಂದೆಯಿಂದ ಮಗಳ ಅತ್ಯಾಚಾರ ಅಣ್ಣನಿಂದ ತಮ್ಮನ ಅತ್ಯಾಚಾರ ಬಸ್ಸಿನಲ್ಲಿ 5 ಜನರಿಂದ ಅತ್ಯಾಚಾರ ಕಾರಿನಲ್ಲಿ ಅತ್ಯಾಚಾರ ಸೈಕಲ್ನಲ್ಲಿ ಅತ್ಯಾಚಾರ ಅಪ್ಪಂಡ ಪೊಣ್ಣು ಬಂಡ ಮಕ್ಕಳಿಗೆ ಈತು ಸಸಾರಣ ಪೊಣ್ಣಗೊಂಜಿ ಬೆಲೆ ನೆಜ್ಜ ಪೊಣ್ಣು ಬಂಡ ಏರು ಪೊಣ್ಣು ನಮ್ಮ ದೇಶದ ಕಣ್ಣು ಅಲೋ ಈ ರೀತಿ ಪೊಣ್ಣು ಪಂಡ ಸಮಾಜದ ಕಣ್ಣು ಪಂಡರತ್ತ ಈ ರೀತಿ ಏನಂತದ ಅದೇ ಹಲೋ ಪಂಪಿನಿ ಪೊಣ್ಣು ಸಮಾಜದ ಕಣ್ಣಂದು ಅಂಡ ಈತು ಪೊರ್ಲುದ ಕಣ್ಣು ನೀ ಅಂತೂ ಜನೆ ಅಯ್ಯೋ ಯಾನ್ ಪೊರ್ಲ ಈ ಅಪ್ಪ ಮುರುಗ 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 ವೇಂಡ ಮುಕುಂದ ಸೊಲ್ಲು ಶೀಲಾ நீங்க எங்க இருக்கே நான் நல்லா இருக்கு நீ நல்லா இருக்கு நான் இல்லே இருக்கு நின்ன ನೆನಪುಡು ನಾಲಕ್ಕ ಮರ್ಲೆ ಇருக்கு ಯಪ್ಪ ಮುರುಗಾ ಎಂದಾಯ್ ಪೋಯಿ ಎಂಕು ಹುಷಾರಿಜ್ಜಿ ಅದೋಟು ಕೆಮ್ಮು ಓ ದೇವರನೇ ಇಟ್ಟದ ಕಾಲದ ಕೆಮ್ಮನ್ ಬಿಟ್ರೆ ಆಪುಂಡು ಕೆಮ್ಮ ಮಳಮಲ್ಲ ಅದು ಕಪ ಆಪುಂಡು ಕಪ ಗಟ್ಟಿ ಗಟ್ಟಿ ದುಬ್ಬೆಸ ಆಪುಂಡು ರಕ್ಕನಿಕ ಅಬ್ಬೆಸ ಆಪುಂಡು ಯಾನಿಜ್ಜನ ಡಯಾಬಿಟಿನಿ ಯಾನ್ ಡಾಕ್ಟರ್ ನಿ ಗೊತ್ತುಜ ಈ ಮೆಡಿಕಲ್ ಕಲ್ತಿದಾನಾ ಮೆಡಿಕಲ್ ಇಂಜೆಕ್ಷನ್ ಮುಲಾಮು ಮಾತ ಕಲ್ತು ಐತೆ ಡಾಕ್ಟರ್ ಮುಕುಂದ MBBS ML ಬಲ್ಲ ನಿನ್ನ ಯಾನ್ ಪರೀಕ್ಷೆ ಅಲ್ಪೆ ತುಕ ಆಪನು ಆ ದಾದ ಅಂಗನವಾಡಿ ಆಮೂಲು ಬಾಯಿನ ಆಮಲ್ಪಿಯಾ ಮೊನ್ನ ನಾಲೈಡು ಪಾಮಜೇತು ಬರ್ತದಿಯಾ ಶಟ್ ಅಪ್ ಮುಕುಂದ ಓ ನಿನ್ನೊಂದು ವಿಷಯ ಪಣರುಂಡು ದಾದ ಎಂಕು ಕಾಲೇಜ್ ಪೋನ ಸಾದಿಡು ಮಕ್ಕರ್ ಮಲ್ಪುವೆರು ಕೊಜಪಾವು ಆಯನ ಕೆರ್ತು ಪೊತ್ತದು ಆಯನ ಬಸ್ಮಾನ ಕಂತದು ನಿನ್ನ ಮುಂಡೋಗು ಪಾಡ್ತಿ ಏರೇ ಕೊಜಪಾವು ಈ ಪೆಟ್ಟಿಸ್ತಾ ಎನ್ನ ಪೆಟ್ಟು ವಿಷಯ ಗೊತ್ತು ಜಿರೆಗೆ ಇದು ಗೊತ್ತಿದೆ ಮೇಡಮ್ ಇದು ಆದ ಪನ್ಪೋರ್ ಮೇಡಮ್ ಮುರಾನಿ ಎಡಪೋದ ಸರ್ಕಲ್ ಉಂಟೊಂದೆ 25 ಜನ ಹಾಕಿರ ಬೈದಿನತಿ ಅಂದ ಅಕ್ಕುಲು 25 ಜನ ಯಾನು ಒರಿಯೇ ಈ ದಾದ ಮಲ್ತಾ ಅಕ್ಕುಲು 25 ಜನ ಯಾನು ಒರಿಯೇ ಈ ದಾದ ಮಲ್ತಾ ಯಾನು ಒರಿಯೇ ಬಲ್ತಿನತಿ ಸೈಪಿನೆ ಮೇಡಮ್ 25 ಜನ ಬಂದಾಗ ಕುಡಾರ ಈ ಕುಡಾರಕ್ಕೆ ನೋಡಿ ಎನ್ನ ವಿಷಯನು ಏನ ಯಾನು ಮೂಜಿ ಮಾಲ್ಗದ ಬಿಲ್ಡಿಂಗ್ ನ ಮಿತ್ತುಡು ಪಾತೆರೊಂದು ಎಡಪದೌಡು ತೀರ್ಥದೋಪೆ ಮೂಜಿ ಜನ ಆನುಲು ಒಂಜಿ ಪೊನ್ನಗ ಮಕ್ಕರ ಮಲ್ತೊಂದುಲ್ಲೇರು ಎನ್ನ ಕಣ್ಣೆದುರು ಒಂಜಿ ಪೊನ್ನಗ ಶೋಷಣೆ ಒಂದುಂಡು ಎಂಕ್ ತಡೆಯರಾಯ್ಜಿ ಮೇಡಮ್ ಮೂಜಿ ಮಾಲ್ಗದ ಬಿಲ್ಡಿಂಗ್ ನ ಮಿತ್ತುಳ್ಳೆ ಕಣ್ಣು ಮುಚ್ಚಿನಿ ಪುಲ್ಕಲಾಗಿನಿ ಅಂದ ಬೊಕ್ಕದಾದಾಂಡು ಕಣ್ಣು ಮುಚ್ಚಿನಿ ಪುಲ್ಕಲಾಗಿನಿ ಬೊಕ್ಕದಾದಾಂಡು ಕಣ್ಣು ಬುಲನಗ ಏಜ್ ಹಾಸ್ಪಿಟಲ್ ಉಲ್ಲೆ ಬೊಕ ಆಚುತ್ರಲಾಗಿನ ಕೈಕಾರ್ ಪೊಲಿಜಿ ಅವಳು ಸಾಸತಿ ಏಬೆ ನಿನ್ನ ತಾಕತ್ ಈತೆನ ಇರೆಗೆ ರಾಕಿನಿ ಬನ್ನಿ ಯಾನು ಪುಲ ಕಾಂಡೆ ಬರ್ಪೆ ಪುಲ ಕಾಂಡೆ 4 ಗಂಟೆ ಲಕ್ಕದ ಬರ್ಪೆ ಹಾಕಿ ರಕ್ಲೆಗೆ ಅಂದ ಈ 4 ಗಂಟೆ ಲಕ್ವನ ಏರು ಬಕ 4 ಗಂಟೆ ಲಕ್ಕದ ಪಡಿಕೆ ಆಯ್ತು ಕೊಡು ಜಪ್ಪೆ ಅತ್ತೀರ್ ಮಕ್ಕರ್ ಮಲ್ ಪನ್ಪರತಿ ಬಕ ಕಾಲೇಜಿಗೆ ಪೋನಗೆ ಈ ನಮ್ನದ ಡ್ರೆಸ್ ಬಾಂಡ ಮಕ್ಕರ್ ಮಲ್ ಬಂದ ಕುಲ್ಲುವೇರ ಕಾಲೇಜ್ నుండి ಮಾತ ಕೋಮನ್ನತ ಅದಿನ ರಕ್ಕ ಮರ ನಿಕಲ್ನ ಕಾಲೇಜಿ ಅದಿನ ರಕ್ಕ ನಿಕಲ್ನ ಕಾಲೇಜಿ నుండి ಕಾಮನ್ ಆಗತ ಅಯ್ಯೋ ಶಟ್ ನಂಚತ್ ಪನ್ನಿ ಕಾಲೇಜ್ ಪೋನಗ ಇಂಚಿನನೆ ಡ್ರೆಸ್ ಪಾಡ್ನು ಬನ್ನಿ ಅಂದೆ ಪಾಡ್ಲೆ ಒಂದು ಎರಡು ಕೇಂದ್ರತ್ತೀನಿ ಎಂಕೆ ದಾದಿ ಕೇಳ್ನಿ ಈರ್ ಮದ್ಮೆ ನಾನು ಎಂಚ ಪೋಡಿ ಓ ಯಾನ್ ಮದ್ಮೆ ಅಪ್ಪನಾನ ಯಾನ್ ಮದ್ಮೆ ಅಪ್ಪನಾನು ಧೈರ್ಯವಂತೆ ಶಕ್ತಿವಂತೆ ಆದಿಪ್ಪಡು ಅವಳ ಇಜ್ಜಿನ ಆಯ್ಡಂತೆ ಕಾಸು ಅನ್ಲ ಬೋಡು ಅವಳ ಇಜ್ಜಿನ ಐ ಸಾಫ್ಟ್ವೇರ್ ಇಂಜಿನಿಯರ್ ಅಲ್ಲ ಕಲ್ದಿಪ್ಪಡು ಓಕೆ ಇನ್ ಕಾಲೇಜ್ ಲೇಟ್ ಅಪ್ ಬಾಯ್ ಮೂಲು ಮದ್ಮೆ ಪಿನೆ ಸಾಫ್ಟ್ವೇರ್ ಕಲ್ತು ಪೋಡಿಗೆ ನಮ್ಮ ಉಲಾಯಿ ಪಾಡ್ರೆ ಅಂಡರ್ವೇರ್ ಹೆಚ್ಚು ನೋಡಿ ಸಾಫ್ಟ್ವೇರ್ ಕಲ್ಪು ಓಡೆ ಪೋವಾ ನಿಕ್ಕೊಂಜಿ ಉರ್ಲು ಪಾಡಂತ ಬಿಡುವೆ ನಾನು ಓಡಿ ಪೋವಾ ನಿನ್ನಾನಿ ಯಾನು ಪತ್ತುಜಿ ಮಾರೆ ಲವ್ವ ನಿನ್ನ ಇಂಚಿನ ಪುಳಿತ ಮರಟ ಬಾವಲ್ನೆಲ್ಲ ಕುಲ್ಲಾರತೆ ಇರು ದಾದಿ ದಾದಿ ಮತ್ತೊಮ್ಮೆ ದಾದ ನೀನ ಲವ್ವ ಈ ನಮ್ನಿ ಮರಳಿನ ಲೆಕ್ಕ ದೊಲ್ಲೆ ಕಾರಣಗ ನಾನು ಅಂದಾಜು ಮಲ್ತೆ ಮರ್ಲೆ ಇರೇಗ ಓಕ
ದಾದ ಮಾರಾಯ ವಾನ ಪೊನ್ನಂದು ಗೊತ್ತಾಪುಜಿ ಐಕ್ಲ ಅಂದಾಜಿ ಮಲ್ಪೊತ್ತ ಮಾರಾಯ ಪೊನ್ನೆ ಕಾಲ ಹಾಲಾಂಡ್ ಮಾರಾಯ ಕಾಲ ಹಾಲಾಂಡ್ ಛೆ ಬಂಡೆ ಬೆಚ್ಚಾಪುಡು ದುಂಬುದ ಕಾಲ ಎಂಚೆತ್ತೀರು ಪೊನ್ನುಲು ಮಾತ ಎಂಕಲ ಕಾಲೋಡು ಪುರ ಇಂಚ ಇಜ್ಜಾನ ಮಾರಾಯ ಪೊನ್ನುಲು ಎಂಕಲ ಕಾಲೋಡು ಪೊನ್ನುಲು ಪಂಡ ಮೇಯ್ನಿಲೀಕೆ ಸೀರೆ ಪಾಡುವಂತೇರು ಇತ್ತೆ ಸೀರೆ ಪೋಂಡು ಚೂಡಿದಾರು ಬತ್ತಂಡು ಕೈ ನಿಲೀಕೆ ಕಾಜು ದಿವಂತೇರು ಫ್ಯಾಷನ್ ಕಾಜಿನ ತರ್ತ ಕುಡಿಯರು ತರೆ ನಿಲೀಕೆ ಮಲ್ಲಿಗೆ ದಿವಂತೇರು ಮಲ್ಲಿಗೆ ಪೋಂಡು ಕಡೆಗೆ ಕುಜಲೆ ಪೋಂಡು ಇನಿ ಬಾಬು ಕಟ್ಟಿ ಬೈದಿ ನಮ್ಮ ಸಂಸ್ಕೃತಿ ದಾದೆ ಮುಂದ ಕೊಂಜಿ ಪೊರ್ಲುದ ಕುಂಕುಮ ದಿವಂತೇರು ಕುಂಕುಮಾನ ಮಾಜದ ಉಡಿಯರು ನೆಕ್ಕ ಮದ ಕಾರಣ ದಾದೆ ಮಂಡೆ ಬೆಚ್ಚಾಪುನು ಮಾರಾಯ ದಾದೆ ಕಾರಣ ಭಾಸ್ಕರನ್ ಮೊಬೈಲ್ ಒರ್ಮನೆ ಕ್ಲಾಸ್ ಪೊನ್ನಡ ಮೊಬೈಲ್ ಅಂದ ಪತ್ನೆ ಕ್ಲಾಸ್ ಹಾನಡ ಮೊಬೈಲ್ ಅತ ಉಲಾಯ್ಡು ಮಗಳು ಮೊಬೈಲ್ ಒತ್ತೊಂದಿತ್ತುಂಡ ಅಪ್ಪೆಗೂ ಬಾರಿ ವಿಷಯ ಬಿನಿ ಹಾ ಅಪ್ಪೆ ಅನ್ಪಿನಿ ಎನ್ನ ಮಗಳ ಇಂಜಿನಿಯರ್ ಕಲ್ಪ ಪಾಪ ಅಪ್ಪೆ ಗೊತ್ತೇಜಿ ಮಗಳೇರ ಇಂಜಿನಿಯರ್ ನೊಟ್ಟಿಗೆ ಪುಂಡಿ ಬೇಕು ಅಂದ್ಲಲ್ಲ ಅಡೆ ಮುಟ ಬೈದ ನಮ್ಮ ಪರಿಸ್ಥಿತಿ ಬಾರಿ ಬೇಜಾರಾಪುನು ಮಾರಾಯ ನಮ್ಮ ಒಂಜಿ ಗಂಭೀರ ವಿಷಯ ಭಾಸ್ಕರನ್ ಆಲೋಚನೆ ಮಲ್ಪಡೇನ ಇತ್ತದ ಕೆಲವು ಪೊನ್ನುಲು ಬೆನ್ಪಿನಿ ಕೆಲವು ಪೊನ್ನುಲು 5,000 ಅಂದು ಕೈಟ್ 15,000 ಕ್ಯಾಮರಾ ಮೊಬೈಲ್ ಅವಂದು 5,000 ಚೂಡಿದಾರ್ ಅಂದಂದು 1,000 ಕುಟ್ಟಿಗಾರ್ದ ಮುಟ್ಟು ಯಾನಕೇನು ಭಾಸ್ಕರಣ್ಣ ಬೆನ್ಪಿನಿ 5,000 ಒಂದು ಮಾದ ಏರ್ ತೆತ್ತು ಕೊರ್ಪೆರಂದ ಆವಡೆಂಕ್ ಎಂಚಾ ಬೆನ್ಪಿನಿ 5,000 ಒಂದು ಮಾದ ಏರ್ ತೆತ್ತು ಕೊರ್ಪೆರಂದ ಆವಡೆಂಕ್ ಐಕಂದ ಇಜ್ಜೇರ ನಿನ್ನ ಲೆಕ್ಕಂತಿ ಹೋಗಿಯಲ್ಲ ಅವು ಪುರ ಸಯ್ಯಾಡು ಮಾರಾಯ ಮಂಡೆ ಬೆಚ್ಚಾಪುಂಡು ಎಂಕಲ ಕಾಲೋಡು ಇಂಚ ಪುರ ಇಜ್ಜಾಂಡು ಎಂಕಲ ಕಾಲೋಡು ಒಂಜಿ ಪೊನ್ನು ತಿಕ್ಕೋಡು ದಾಂಡ ಕಾಪಡು ತಿಂಗೋಲು ಮೂಜಿ ಮೂಜಿ ಬಕ ದುಂಬುದ ಕಾಲ ಎಂಚೆತ್ತಂಡಿ ದುಂಬುದ ಕಾಲಡು ಒಂಜಿ ಪೊನ್ನು ತಿಕ್ಕೋಡಾಂಡ ಕಾಪೊಡಿತ್ತಡು ತಿಂಗೋಲು ತಿಂಗೋಲು ಇತ್ತೆ ಮದ್ಮೆ ದುಂಬೆ ಪೊನ್ನಾಗ ಮೂಜಿ ತಿಂಗೋಲು ಅಡೆ ಬೈದಂಡು ದಾದ ಪನ್ಪರು ದುಂಬುದ ಕಾಲಡಿ ಮೊಬೈಲ್ ಇತ್ತಂಡೆ ಇಜ್ಜಾಂಡು ಇತ್ತಂಡೆ ಇಜ್ಜಿ ಹಾ ಪ್ರೇಮ ಪತ್ರ ಬರೆಪಿನ ಪುರ್ಲೆಂಚಿನಿ ಏತು ಪೊರ್ಲ ಪ್ರೇಮ ಪತ್ರ ಬರೆಪಿನ ರಾಜಿ ರಾಣಿಗೆ ಬರೆಪಿನಿ ರಾಣಿ ರಾಣಿ ರಾಜಾಗ ಬರೆಪಿನಿ ಆ ಪುರ್ಲೆಂಚಿನ ಅಪಗ ಕೋರಿಯಾರಿತ್ತಂಡೆ ಪೋಸ್ಟ್ ಇತ್ತಂಡೆ ಇಜ್ಜಿ ಆ ಪ್ರೇಮ ಪತ್ರ ಬರೆದು ಕಕ್ಕೆದ ಕಾರ್ಡ್ ತೀದು ಕಡಪುರೊಂದಿತ್ತೇನೆ ಓ ಮಂಗ ಅವು ಕಕ್ಕೆತ್ತು ಬಾರಿ ಒಳಗೆ ಅಲ್ಲ ಪನ್ಪನೆಗೆ ಪಾರಿವಾಳದ ಕಾರ್ಡ್ ತೀದು ಕಡಪುರಂತೀರಿ ಆ ಪ್ರೇಮ ಪತ್ರ ಪುರ್ಲೆಂಚಿನಿ ಬರೆಪಿನ ಪುರ್ಲೆಂಚಿನಿ ಓ ನನ್ನ ಪ್ರೀತಿಯ ನಲ್ಲ ನೀ ನನ್ನ ಮನಸ್ಸನ್ನು ಕದ್ದ ಕಲ್ಲ ಅವು ಐತೆ ಮೊಬೈಲ್ ಬತ್ತಂಡ ಓ ನನ್ನ ಪ್ರೀತಿಯ ನಲ್ಲ ಮೊಬೈಲ್ ರೀಚಾರ್ಜ್ ಮಲ್ತುಜಿಂದ ಪಿರಾಡು ಪಾಕ ಉಲ್ಲ ಅಪ್ಪಂಡ ಓಡೆ ಬರ್ತದೆ ಕಾಲಂಚಿನಿ ಭಾಸ್ಕರಣ್ಣ ಅಪ್ಪೆ ಬಂಡ ಏತು ಮೋಕಿ ಅಂದಂದ ಅಪ್ಪೆ ಬಂಡ ದೇವೇರು ಅಪ್ಪೆನ ಉಡಲು ಮೋಕೆದ ಕಡಲು ಭೂಮಿಡಿ ತಿಕ್ಕಂದಿ ತುಡರು ಅಪ್ಪೆ ಜನುಮನು ಕೊರಿ ನಂಚಿ ದೇವೇರು ಅಂಚಿನ ಅಪ್ಪೆ ಬಂಜಿನ ಆಲಾದು ಪುನಗ ಭಾಸ್ಕರಣ್ಣ ಒರ್ಂಬ ವರ್ಷ ಈ ಬಂದಿನ ನಮ್ಮ ತುಂಬನ್ವಲಿ ಓ ಮಾರಿ ಒರ್ಂಬ ವರ್ಷದಿಂದ ಕುರಿದು ಬೋವ ಒರ್ಂಬ ತಿಂಗೋಲು ಒರ್ಂಬ ತಿಂಗೋಲು ನಮ್ಮಲ್ಲಿ ಬಂಜಿರು ತುಂಬೋನೋಲಿ ಅಂಚಿನ ಅಪ್ಪಿನ ಲೂಸ್ ಮಾದೆ ದಾದ ಮಲ್ತೆ ಪದ್ಯಾಡು ದಾದ ಮಲ್ತೆ ಆ ಪದ್ಯದುಲೆ ಆ ಲೂಸ್ ಮಾದನ ಅಮ್ಮ ಲೂಸ್ ಅಪ್ಪ ಲೂಸ್ ಅಮ್ಮ ಲೂಸ ಅಪ್ಪ ಲೂಸ ಆಂಟಿ ಲೂಸ ಮಾಮಿ ಲೂಸ ಜೋಕು ಲೂಸ ಬಾಲೆ ಲೂಸ ಕೈಕಂಜಿ ಲೂಸ ಇರೇಗ ಲೂಸ ಒಕ್ಕ ಈರ್ದಾಗಿ ನೋಲಿ ನಿಜಂಚ ಎಂಕ್ ನಿನ್ನ ಪದ್ಯಕ್ಕೆ ಎಂಕ್ ದುಂಬುದ ಜವಾನದಿಗೆ ನೆನಪಾಂಡ್ ಅಪ್ಪೆ ಅಮ್ಮ ಲೂಸೆ ಮಲ್ತೆ ಅಪ್ಪೆನೆ ಅಂಚಿನ ದೇವತೆನ ಅಪ್ಪೆನೆ ಮರಲು ಮಲ್ತೆ ಸಾಹಿತ್ಯ ಸರಿ ಇಜ್ಜಿ ಅರ್ಥ ಇಜ್ಜಿ ಅಂದ್ರ ಪೂರ ಸಾಹಿತ್ಯಲು ಬಕ ದುಂಬು ಪೂರ ಎಂಕಲ ಕಂಡದ ಪುನಿಟ್ ಪೂರ ವಾವಾ ಪದ್ಯಲು ಕೇನು ಅಂತ ಕೆಬಿಡ್ದು ಕೆಬಿ ಬಾಯಿಡ್ದು ಬಾಯಿ ಕೇಂದ್ರ ಪದಕುಲ್ ಕಲ್ತದ ಪದಕುಲ್ ತುಲೆ ಭಾಸ್ಕರನ ಕಂಡಡು ನಟ್ಟಿ ನಡ್ರೆ ಪೋನಗ ಆ ಪೊಂಜೋಲ್ ಪಂಪಿನ ಪದಕೇನೆ ಆ ರಾವೋ ರಾವ್ ಕೊರಂಗದ ಪದನಕೇನೆ ಏತು ಪುರದುಲೆ ರಾವೋ ರಾವ್ ಕೊರಂಗು ರಾಯರೇನೆ ಕೇನುಜಲೆ ರಾವೋ ರಾವ್ ಕೊರಂಗು ರಾಯರೇನೆ ಕೇನುಜಲೆ ಕಂಡನಿ ಇಲ್ಲಡೆ ಬಲದೆ ಪೊಂಡೆ ಬರಿಯರೇನೆ ಕೇನುಜಲೆ ರಾವೋ ರಾವ್ ಕೊರಂಗು ರಾಯರೇನೆ ಕೇನುಜಲೆ ಛೆ ಇಂಚಿನ ಪದ ರಾವು ರಾವು ಕೊರಂಗು ರಾಯರೇನೆ ಕೇನುಜಲೆ ಅವು ಒಂದು ಬೇ ಒಂದು ಕೊರಂಗು ದಾಯರ ಪೂಜಿ ಕೊರಂಗು ದರಕ್ಕೆ ಕಡಿದೆ ಓ ಮರ್ಲ ಅವು ವಂಚತ್ತು ಬಕ ಕವಿವರಿ ಒಂಜಿ ಪೊನ್ನನು ಕಂಡನೆಲ್ಲ ಪೋಪುನ ಸನ್ನಿವೇಶನು ವರ್ಣನೆ ಮಲ್ತು ಬರೆತ್ತಿನ ಕಂಡಡು ಬೇಜಾರು ಕಲೆಯರ ಮಧ್ಯ ಪಂಪಿನ ಪುರ್ಲು ಎಂಚಿನೆ ಮುರಾಣಿಯಾನ್ ಅವೇ ಮುರಾಣಿಯಾನ್ ಕಾಟಿ ಪಲ್ಲದ ಕಂಡಡು ಪೋಂದುಲ್ಲ ನರ್ತೊಂದು ಒಂಜಿ 15 ಎಲ್ಪ ವರ್ಷದ ಪರಾಬು ನಟ್ಟಿ ನಟ್ನಾಗ ಪನ್ಪಿನಿ ಭಾಸ್ಕರನ ಪದ ಜುಮ್ ಜುಮ್ ಮಾಯಾ ಜುಮ್ ಜುಮ್ ಮಾಯಾ ಪ್ರಾಯ ಬಂದ್ರೆ ಹೃದಯ ಕಾಯ ಜುಮ್ ಜುಮ್ ಮಾಯಾ ಜುಮ್ ಜುಮ್ ಮಾಯಾ 15 ವರ್ಷದ ಪರಾಬಗು ಜುಮ್ ಜುಮ್ ಮಾಯಾಗೆ ನನ್ನ 3 ವರ್ಷ ಪೊಂಡ ಅಲಕ್ಕ ಮಾಯಾ ಆಪಿನ ಪರಾಬು ಜುಮ್ ಜುಮ್ ಮಾಯಾ ಬನ್ಪಿನಿ ಅಪಂಡ ಸಾಹಿತ್ಯಗ ಅರ್ಥ ಉಂಡೆ ಭಾಸ್ಕರನ್ ಸಾಹಿತ್ಯಗ ಅರ್ಥ ಇಜ್ಜಿ ಮಾರಾಯ ಸಾಹಿತ್ಯಗ ಅರ್ಥ ಇಜ್ಜಿ ಮಂಡೆ ಬೆಚ್ಚ ಅಪ್ಪನ ಕೇನ್ನಾಗ ಇನ್ನೆಂಕ ಸಾಮಾಜಿಕ ಕಲಾ ಕಲಿ ಬಾರಿ ಖುಷಿ ಅಂತ ಪಲ್ಲೆಕ ಈ ಮೀನ್ ಲವ್ ಮಲ್ದನದಾನೆ ಪೂರ ಲವ್ತ ಬಗ್ಗೆನೆ ಪಾತೆರೊಂದುಲ್ಲ ಒಂಜಿ ಮಲ್ತ ಜಿಡಬಕ 25 ಮಲ್ತಾಡ ಬೇರೆ ದರ್ಪೇರಿ ಒಂಜಿಲು ಅವು ಪಲ್ಲೆಕ ಬೊನ್ನೇರಿ ಭಾಸ್ಕರಣ್ಣ ಅವು ಐತೆ ಮಲ್ಲ ಸಮಸ್ಯೆ
ಪೊನ್ನೊಂತೆ ಮಲ್ಲ ಮಲ್ಲ ಅಂಡ ದಾನೆ ಅಂಡ್ ಮಾರೆ ಸಚಿನ್ ತೆಂಡೂಲ್ಕರ್ನ ಬಿಡಿದು 8 ವರ್ಷ ಮಲ್ಲಗೆ ಅಕ್ಲೆ ಜೋಕುಲಾತ ಮರಲುಂಡೇರಿ ಮರಲುಂಡ ಪ್ರಾಯಡ್ ಮಲ್ಲತ್ತು ಬನ್ಯಾನು ಪುಣ್ಯಾತ್ಮ ಕಾಸುಡು ಮಲ್ಲಾಲು ಅಂಚ ನಮೆ ಓ ಪ್ರೀತಿ ಪ್ರೇಮದ ಎದುರು ಕಾಸಿಗೆ ಬಿಲೆನೇ ಹೆಜ್ಜಿ ಕಾಸು ನಮ ಮಲ್ಪುನು ನಮ್ಮಲ್ಲಿ ಕಾಸು ಮಲ್ಪು ಜತ ಪೊನ್ನೇರ್ವನು ಪೊನ್ನು ಭುಜಂಗಣ್ಣನ ಮಗಳು ಶೀಲಾ ಮಿಲಿಟರಿ ಭುಜಂಗಣ್ಣನ ಮಗಳು ಶೀಲಯೇ ಮರಲುಂಡ ಮಾರೆ ಆಜಂಟ ಈತುದ್ದದ ಬೆಡಿ ಉಂಡು ಸೈಕಲ ಆಜಂಟ ಬೆಡಿ ಇತ್ತಂಡೆ ಎಂಡ ದಿಲ್ಲುಂಡು ದಿಲ್ಲು ಓ ಮಗ ದಿಲ್ಲುಂಡು ಬಂಡಡ ಬಲ್ಲು ದೇತೊಂಡಾವು ಜೋಗುಲ್ಲೇರಿ ಇಲ್ಲಾಡ್ದಾದ ಮಲ್ಪ ಅವು ಒಂಜಿ ಪ್ರಶ್ನೆ ಇತ್ತೆ ನಿನ್ನ ಅಪ್ಪೆಲ್ಲ ಜೋರು ನಿನ್ನ ಅಮ್ಮೆಲ್ಲ ಜೋರು ಎಂಚಿನ ಪನ್ಪರೆ ನಿನ್ನ ಅಪ್ಪೆ ನೆಂಚ ಒಪ್ಪಿಸವ ಬಂದು ಭಾಸ್ಕರಣ್ಣ ಎನ್ನ ಇಲ್ಲದ ಅಪ್ಪೆ ಮಗುಂಡತಿ ಎಂಕ್ ಮದ್ಮೆ ಮಲ್ಪೊಡು ಬಂದು ಮಂಡೆ ಉಂಡೆ ಸತ್ಯ ಬನ್ಪೆ ಭಾಸ್ಕರಣ್ಣ ಎನ್ನ ಪ್ರಾಯದ ಆಂಜೋಕುಲ್ ಮತ್ತು ಮದ್ಮೆ ರಡ್ಡು ಪೆದ್ಯ ಗೊತ್ತುಂಡೆ ಓ ಮರ್ಲ ಆನುಲ್ ಪೆದ್ದು ಇರವಲ್ಲ ಅಗಲ ಬೊಡ್ಯದಲ್ಲಿ ಪೆಟ್ಟು ಬಾರ್ದಿನ ಯಾನೊಂಜಿ ಪನ್ನಿ ಪಾತೆರಾಗು ಗೊತ್ತುಂಡೆ ಎನ್ನ ಅಮ್ಮನ ಒಂಜಿ ಚೊರೆ ಬಾಲೆ ಈ ಮದುಮೆ ಅಲ್ಲ ಮದುಮೆ ಅದು ಫಾರಿನ್ ಪೋಲ ಅಟ್ಟೆಟ್ಟಿ ಕಾಸನ್ ಪತಂಬಲ್ಲ ಅಂದು ಈ ಮದಿ ಮೇಡ ನಿನ್ನ ಬುಡೇದಿ ಬತ್ತಿ ಎನ್ನ ಇಲ್ಲ ಡಿಪ್ಪಲ್ಲ ಓಕಲನೆ ಪರಾಬಾಗು ಅಂಚ ಹತ್ತುಮೆ ನಿನ್ನ ಅಪ್ಪೆ ಜೋರಾತ ಅಂಚ ಬಂಡಿನಿ ಅವು ಸೈಯಾಡು ಇತ್ತೆ ನಿನ್ನ ಅಮ್ಮೆರು ಒಪ್ಪೇರ ಎನ್ಕಲ ಫ್ಯಾಮಿಲಿ ಎಂಚಿನಿ ಭಾಸ್ಕರಣ್ಣ ಕೇಂದಿದಾರ ಎನ್ನ ಅಮ್ಮೆರು ಒಂಜಿಟ ಉಂಟು ಬಾರಿ ಮಲ್ಲಾತಿ ಬಾರಿ ಮಲ್ಲ ಕುಡಿಯತಿ ಬಾರಿ ಮಲ್ಲ ಕುಡಿ ಅಂದ ಬೋಡ ಅಂಚಿನ ಅಮ್ಮೆ ದಾದ ಪನ್ಪರ್ ಭಾಸ್ಕರಣ್ಣ ಮುರಣಿಯರ ಎಡಪದ 200 ರೂಪಾಯಿ ಕೊರಿಯರಿಗೆ ಐಟು 100 ಪದ ಸರಿ ಪರ್ದು 20 ರೂಪಾಯಿದ ಬೂತಾಯಿನ ಆಡ ಒಂದು ಬೈದೀನಿ ಅಂದ ಟೈಟ್ ಆದ ಆ 20 ರೂಪಾಯಿದ ಬೂತಾಯಿನ ಪತ್ತೊಂದು ಕಟ್ಟೆ ಬನ್ನು ಜೈದೀನಿ ಅಂದ ಯಾನ್ ಕಾಂಡ ಲಕ್ಕ ತೂಪೆ ಅಮ್ಮೇರ್ ಜಾಲ್ಡು ಲೆರಂಕಲಿಲ್ಲದ ಬಾರಿ ಮಲ್ಲ ಡೌಟ್ ದಾದಿ ಕಟ್ಟ ಬುನ್ನಿಟ್ಟು ಜೈದಿನಾರು ಇಲ್ಲಡೆ ಇಂಚ ಬೈದೇರು ಕುಮೆದಿನ ಬೂತಾಯಿದ ಕಮ್ಮೆನಾಗ ಇಲ್ಲದ ನಾಯಿ ಒಯ್ತೊಂದು ಬೈದೀನಿ ಬೋಡ ಅಂಚಿನ ಅಮ್ಮೆ ಬೋಡ ಸುಳ್ಳು ಬನ್ಪಿನಿ ಮದ್ಮೆ ಅನಾಗ ಅಮ್ಮನ್ ತೂಯರು ಬೈರ್ಗೆ ಅಣ್ಣ ಅವಳು ಕೇಂದ್ರಿಗೆ ಬಾರಿ ಕಾಸು ಸೂಟು ಬೂಟು ಮತ್ತೆ ಪಡಂ ಬೈರ್ಗೆ ಕೇಂದ್ರಿಗೆ ದಾದ ಬೇಲೆ ಅಂದು ಆಕೆ ಮೀರೆ ಅಮ್ಮೇರು ಬಂತು ಎಂಕ್ ಶಿಪ್ಪುಡು ಬೇಲೆ ಅಂದು ಅಂದ ಎನ್ನ ಅಮ್ಮನಕ್ಲೆ ಮತ್ತೆ ಬಾರಿ ವಿಷಯ ಅಂಡು ಶಿಪ್ಪುಡು ಬೇಲೆ ತಂದು ನಾನು ಅಡ್ಡೆ ತಾಂಕಿ ಅಂದು ಮತ್ತೆ ಮದ್ಮೆ ಮಲ್ತ ಕೊರಿಯರು ಮದ್ಮೆ ಅದು ಒಂಜು ವಾರ ಅಂಡು ಎನ್ನ ಅಮ್ಮ ಉಡುಪಿರ್ದು ಬಸ್ ಇಟ್ಟು ಕುಡ್ಲ ಒಂದು ಉಳ್ಳೇರಿಗೆ ಅಪ್ಪಗೆ ಎನ್ನ ಅಮ್ಮೇರು ಉಂಡಾತಿ ಕೂಳೂರ್ದ ಸಂಕದಡಿಟ್ಟು ಮರುವಾಯಿ ಬೆಜ್ಜೊಂದು ಅವೇ ಮರುವಾಯಿಡು ಚಟಪಟ ದೀಕಿನಿ ಬೋಡ ಅಂಚಿನ ಅಮ್ಮೆ ಎಂಕ್ ಕೊಂಚ ಡೌಟ್ ಮೇ ದಾದೆ ಆ ಜನ ಮುರಾನಿ ಅಂಗಾಡ್ದ ಅಲ್ಪ ತಿಕ್ಕಂಡು ಒಂಥರ ಮರ್ಲೇರ್ಲೆಕ್ಕ ಮಲ್ತೊಂದುಂಡು ಎಂಕ್ ಒಂದ ಡೌಟ್ ಆಂಡು ಭಾಸ್ಕರಣ್ಣ ಯಾನೆನ್ನ ಅಮ್ಮೇರೇನು ಕುಡಿ ಬಂಡೆ ಸುಳ್ಳುಗಾರೆ ಬಂಡೆ ಅಂದು ಈರು ಮರ್ಲೇರ್ಲಕ್ಕ ಮಲ್ಪುಂಡ್ ಬಂಡ ಜಾಗ್ರತೆ ಆರು ಮರ್ಲೇರ್ಲಕ್ಕ ಹತ್ತು ಮರ್ಲೇನೆ ಬೋಡ ಅಂಚಿನ ಅಮ್ಮೆ ಸೈಯಡ್ ಎನ್ನ ಪಾಲ್ಗಿನಿ ಈರ ಅಮ್ಮೇರು ಎಂಚಿನ ಲಾಡು ಆ ಶೀಲನೊಂಜಿ ಎಂಕ್ ಸೊಟ್ಟು ಮಲ್ಪದು ಕೊರುಡೀರು ಮದ್ಮೆ ಆಪಲೇನು ಈತೆ ನಿನ್ನ ಬೇಲೆ ಬೆಯ್ಯರ ಹತ್ರ ಯಾನಿ ಕಮ್ಮೇರ್ಲೆಕ್ಕತ ಎನ್ನೊಂಜಿ ಪ್ರಶ್ನೆ ಇತ್ತೆ ಈ ಮದಿಮೆ ಅದು ದಾದ ಮಲ್ಪುವ ಮದುವೆ ಅದು ಮಾತಿರ್ಲ ಮಲ್ಪುಣ ಅಂಚ ಅತ್ಯ ಇಲ್ಲಾಡ್ ಪೂರ ಅಪ್ಪೆಮೆ ಪೂರ ಜೋರುಲ್ಲಿರತ್ತ ಅಂಚೆ ಯಾನ್ ಕೇಳಿ ಅವು ಎಂಚಲ ಮಲ್ಪ ಈರೆ ಹೆಂಗ್ ಸಟ್ಟು ಮಲ್ಪದ ಕೊರುಡಿತ್ತಲೆ ನೀ ಸಟ್ಟು ಮಲ್ತ ಕೊರು ದಾದ ಮಲ್ಪ ಅಲಿಗುಂಡತೆ ಶಕ್ತಿವಂತೆ ಬೋಡಿಗೆ ಕಾಸ್ತೆ ಮತ ಬೋಡಿಗೆ ದಾಲ ಮಲ್ಪುಳಿ ದಾಲ ಮಲ್ಪುಡಿರು ಒಂಜೆ ಐಡಿಯಾ ಅಂಡು ದಾದಿ ದಾಲ ಮಂಡೆ ಬೆಚ್ಚ ಅಲ್ಬರ್ಚ್ ದೆಪ್ಪು ಏ ಅವತ್ತು ಮಾರೆ ಪ್ಯಾಂಟ್ ಅಂಗಿ ದೆಪ್ಪರೆ ಬನ್ನಿ ಅತ್ತು ಅವ್ಲ್ ಕಿಸೆಟ್ ಮೊಬೈಲ್ ತೋಜಿನ ತಾಯಿ ದೆಪ್ಪು ಬನ್ನಿ ದೆತ್ತದು ಪಾತೆರಡು ಮಲಮಲ್ಲ ಬಾತೆರಡು 10,000 ಲಕ್ಷ ಕೋಟಿ ಗಟ್ಲೆ ವಹಿವಾಟದ ಬಗ್ಗೆ ಬಾತೆರಡು ಅಂದೆ ಆತನ ಪೊನ್ನುಲೆ ಖುಷಿ ಆಪುನು ತನ್ನ ಆತೆಗೆ ಒಲಿದು ಬರ್ಪುನು ಎಷ್ಟು ಸಾರ ಶುರು ಮಲ್ಪೋಡು ಒಂಜಿ 10,000 ಹೊಡೆದು ಶುರು ಮಲ್ಪು ಒಂಜಿ 10 ದಿನಾನ ಸಟ್ಟವು 1 ಲಕ್ಷ ಶುರು ಮಲ್ಪುಗೆ ಒಂಜೇ ದಿನ ಸಟ್ಟವ ಅಂದೆ 1 ಲಕ್ಷ ಶುರು ಮಲ್ತಾಡ ನೀನ ಸಟ್ಟು ತಾಲು ಮಗ ಅಂಚ ಪುರ ಸುಲಭಜ್ಜಿ ಬಂಗಾರ ಪಾತೆರ್ ತುಕ ಟೆಸ್ಟ್ ಮಲ್ಪೆ ಎಂಚ ಹಲೋ ಏರು ನೀನ ಅಮ್ಮೆ ಅಂಚ ಬಾತೆರ್ನ ಒಲ್ಲ ಪೊನ್ನು ತಾಗುಣ ಮಾರಾಯ ಒಂಚೂರು ಗತ್ತು ಬೋಡು ಸ್ಟೈಲ್ ಬೋಡು ಕೈಟ್ ಪೂರ ಕಡ್ಸ್ಬಾರ್ದು ಇಂಚ ಬಾತೆರಡು ಅಪ್ಪಗ ನಿನ್ನ ಜೀವಂತದು ಪೊನ್ನ ಖುಷಿ ಆಪು ಅಂದೆ ಎಂಚೆ ಓಂಡಿ ಕರ್ಸು ಓಂಡಿ ನೆಟ್ಟು ಅಂತೆ ಬತ್ತಲೆಕ್ಕ ಮಲ್ಪು ಮಾರಾಯ ಅಂಚ ಒಂಚೂರು ಮಿತ್ ಬತ್ತದ ಪಾತೆರು ಆಪುಜಿ ಬೆಂಡಾಪುಜ ಒಂಚೂರು ಬಂಗ ಬರಡು ಮಾರಾಯ ಪೊನ್ನು ತಿಕ್ಕೋಡು ನನ್ನ ಬಗವು ಅಂಚ ಪಾತೆರುಡೆ ಅಲ್ಲ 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 ಬರೊಂದುಲ್ಲಲು ಪಾತೆರು ತೂಕ ದಾದ ಮಾತಾ ಅಂಕಲ್ ಓ ದಾದೆ ಮಾತಾ ಡ್ಯಾಡಿ ತೂತಾರ ಬಲ್ಲೆ ಏತ ಒಂಜಿ ಸಾರ ಮಂಡೆ ಬಜ್ಜಿ ಕೋಡಿ ಒಂಜಿ ಸಾರ ಲಕ್ಷ ಗಟ್ಲೆ ಹೋಗ್ತುನಿಗೆ ಈ ದಾಲ ಕೋಡಿ ಇರ್ಚು ಮಗ ಆಯ್ ಮುರಾನಿ ಸಾಸ್ತಾ ಓಡು ಅನಾರ್ ಕಲ್ಲಿ ಬಾಡ್ದಿತ್ತೆ ಐದು ಬೊಕ್ಕಂಚಾಯ್ ಈ ದಾಲ ಟೆನ್ಷನ್ ಮಾಡ್ತಾರೆ ಪೋಂಡ ಕೋಡಿಯ ಲಕ್ಷ ನಮ್ಮಡ ಕೋಟಿ ಗಟ್ಲೆ ದೇವರಿಗೆ ಕೋಡಜ್ಜಿ ನೀ ಪಾತೆರು ಮಗ ಪಾತೆರು
ಓಡೆ ಎಂಚ ಎಲ್ಲ ಬರ್ಪೆ ಸಿಂಗಾಪುರಕ್ಕೆ ಎಲ್ಲ ಬರ್ಪೇನು ಎಲ್ಲ ಬರ್ಪೆ ಓ ಮೂಜಿ ಕಾಸ್ತೆ ಸಾಲ ದಾಖಲೆ ಬರ್ಪೇರು ಕುಂದಾಪುರ ತೆಗೆದುಕೊಳ್ಳುವೆ ಅಂತ ಸಿಂಗಾಪುರ ಮಾತಿರ್ಲಿ ನಮಗ ನೀ ದಾನೆ ಪೊಪ್ಪದಾನೆ ಎನ್ನ ಕಾರ್ದಕ್ಕಿ ಯಾರು ಪತ್ತೊಂಬತ್ತೀರಿ ಅಂದ ಈ ಟೆನ್ಷನ್ ಮಲ್ಪುಂದೆ ಒಂಜಿ ಫೋನ್ ಮಲ್ತಂದ ಆರು ತಿಕ್ಕುಜೇರ ಫೋನ್ ನ ಕಾರ್ಡೆ ಓರಿದನತ್ತೆ ಅಂಕಲ್ ಅಂಕಲ್ ಇರ್ನೊಂಚೂರು ಮೊಬೈಲ್ ಕೊರ್ಪಾರಾ ಎನ್ನ ಮೊಬೈಲ್ ಮಗ ಆ ಅಬ್ಬತ್ತರದಿದ ఆయన ಕೂಲಿ ತಾಗದ ಐಟ ಡಿಸ್ಪ್ಲೇನೆ పోతుంది ಹಿಂಗ್ ಅರ್ಜೆಂಟ್ ಉಂಡು ದಾದ ಅಲ್ಪುನ ಹಾ ಅಂಕಲ್ ನಮ್ಮ ಏತ್ ಮಂಗ ನಕಲ್ತುಲೆ ಮುಕುಂದೆ ಫೋನ್ ಪಾತಿರೊಂದುಲೆ ಆಯ್ ಕೆಂಡ ಕೊರೇನಾ ಓ ಅವ್ ಬುಡ್ಚಿ ಮಗ ಅವ್ ಬುಡ್ಚಿ ದಾಯಿ ಆ ಎತ್ತೆ ಸಮಾಜ ಸೇವೆ ಮಲ್ಪುನ ಬುಡ್ತೆ ಇಜ್ಜಿ ಐ ಹೆಲ್ಪ್ ಮಲ್ಪೆ ಎಕ್ಸ್ಕ್ಯೂಸ್ ಮೀ ಯೆಸ್ ಬಲ್ಲಿ ಉಂಟು ಮಾರೆ ದೂರ ಉಂಟು ಅಂಚಿ ಪೋ ಮಾರೆ ನಮಗ ಈಡೆ ಬಲ ಇದಲ್ಲ ಪೋಡಿರ್ಚಿ ఆయన ఇల్లడు పుంజోకులు పురిజ్జరు అంచ పొన్నులు ఎంత ఉంటాయి కాపుచి ఈ పాతేరు కేం ದಿ ಇರಡ ಪಾತರನ್ನು ಓ ಮಾರಿಯೇ ಒಂಚೂರು ಅಂಚುಂತು ಮಾರೆ ಈ ಫೈಟರ್ ಕೋರಿಲಾಗಿ ಒಂದು ಮತ್ತೆ ಲೆಕ್ಕ ಬರ್ಪತ್ತ ಪಾತೇರು ಮಗ ಪಾತೇರು ಎಕ್ಸ್ಕ್ಯೂಸ್ ಮೀ ಯೆಸ್ ಇರಡೊಂಚೂರು ಪಾತರಂಡಿ ಮಾತಿರ್ಲಿ ಇರ್ನ ಕೈ ತಡಿ ಕುರಿಯಾತ್ನ ಒಂತ ನೆರ್ತಿನ ಹೆಚ್ಚಾನ್ ಬೇ ಪಲ್ಲೆ ಮೇಡಮ್ ಇರೋಡ್ದೊಂದು ಹೆಲ್ಪ್ ಆವಡಿತ್ತು ವೈ ನಾಟ್ ಇರೊಂಚೂರು ಮೊಬೈಲ್ ಕೊರ್ಪಾರಾ ತಾನೆ ಕೊರಂದೆ ಏ ಕೊಡಬೇ ಕೆಟ್ಟಿಯನಂದ ಮಗ ಹಲೋ ಹಾ ಅಲ್ಲಬೇ ಹಾಯ್ ಎಂಚಲ್ಲ ಶ್ವೇತಾ ಅಲ್ಲಬೇ ಓ. ಐ ಡೈವ ವಯಸ್ಸ ಮೀನ್ ಇತ್ತನದಾನೆ ಏನ? ಸರಿ ತೂತಾನ ಯಾನು ಮದುವೆ ಅಪ್ಪನಾಯನ ಯಾನು ಮದುವೆ ಅಪ್ಪನಾಯೆ ಹೆಡ್ಡೆ ದಾನ ಶೂರೆ ಸಮಾಜ ಸೇವೆಗೆಲ್ಲ ಅದಿಪ್ಪೋಡು ಹಾ ಸರಿ ಓಕೆ ಬಾಯ್ ಕೇಂಡರ ಭಾಸ್ಕರಣ್ಣ ಮೇಡಮ್ ಬನ್ನೇನೆ ತಾದಗೆ ಕೇಂಡರ ಇರು ಕೇಳ್ದೆ ಚೂರು ದಾನ ಸೂರೆಗೆ ಮೇಡಮ್ ಎಂಕುಲೊಂಜಿ ಏತ್ ದಾನ ಮಲ್ದೈ ಅಂದ ಎಂಚಿನ ದಾನ ಮಲ್ದ ಗೊತ್ತುಂಡಿರಿಗೆ ಎಂಕಲ ದಾನ ಮಲ್ಪುಣ ಎಂಕಲ ಒಂದು ಇಲ್ಲುಂಡತೆ ಅವು ಒಂಜಿ ಸಂಘ ಎತ್ತಿಲಕ ಗೊತ್ತುಂಡೆ ಅಂದ ಮಗ ಐಟು ಒಂದೊಂದು ಮಂಗಿ ಸಂಘ ಎತ್ತಿಲಕ ಇರ್ ಪಂಡ ನಂಬೆ ಏತ್ ಸಮಾಜ ಸೇವೆ ಮಲ್ದೆ ಮೂಲ ಎಡಪದ ಪೂರ್ಣ ಪ್ಲಾಸ್ಟಿಕ್ ಮತ್ತೆ ಯಾನ್ ಎತ್ತಿದೆ ಇದೀನಿ ಎಂಚಿ ಸಮಾಜ ಸೇವೆ ಮೇಡಮ್ ಇರ್ ಪಂಡ ನಂಬೆರ್ ಮೇಡಮ್ ಯಾನ್ ಮುರನ್ ಇರುತ್ತೆ ದೇವಸ್ಥಾನಕ್ಕೆ ಹೋಗ್ತೀನಿ ಮೇಡಮ್ ದೇವಸ್ಥಾನಕ್ಕೆ ಪೂನಗೊಂಡತಿ ಊರಿ ನಟ್ಟೊಂದುಲ್ಲೆ ಒಕ್ಕದಾನೆ ಕ್ರಿಕೆಟ್ ಗೊಬ್ಬರ ನಟ್ಟೊಂದುಲ್ಲೆ ಮೇಡಮ್ ಮೇಯ್ತ ಅಂಗಿಂಚಿ ಮೇಡಮ್ ಎಂಕು ತೂದು ಬೇಜಾರಾಂಡು ಇತಿ ತೂತ್ತ ಏನ ಇತಿ ತೂತ್ತ ಉಮಿಲು ఆయన ಮೇಯ್ಟುಂಡು ಮೇಡಮ್ ಇತಿ ತೂತ್ತ ನಮ್ಮೆ ಹೌದಾದ ಕಸಿತಾನ ಇತಿ ತೂತ್ತ ಉಮಿಲು ఆయన ಮೇಯ್ಟುಂಡು ಮೇಡಮ್ ఆయన ಅವಸ್ಥೆನ್ ತೂದು ಮೇಡಮ್ ಎನ್ನ ಕನ್ನಡ ನೆತ್ತೆರು ಬತ್ತಡು ಓ ನಿಮ್ಮೆ ಬೇಡರ ಕನ್ನತ್ತೆ ಎನ್ನ ಕನ್ನಡ ನೆತ್ತೆರು ಬತ್ತ ಸೈಯಡ ಕಣ್ಣ ಕನ್ನಡ ನೆತ್ತೆರು ಬತ್ತ ಮೇಡಮ್ ದುಮಿನಾನಿಗೆ ಅಂದಿನ ಒಂಜಿ ಸಾರದ ಹೊಸ ತಂಗಿತ್ತಡು ದೆತ್ತಿನ ಕೊರ್ನತೆ ದೆತ್ತಿನ ಆಯಗು ಕೋರ್ನಿ ಆಯನ ಜಾಗ ಡಿಂಬೆ ಕುಲ್ಲಿ ಗೊತ್ತಂಡೆ ಬಕ್ಕ ಇರೇ ದಾದೆ ಏತ್ ದಾನ ಮಲ್ದಿ ಸಮಾಜ ಸೇವೆನೋರ ಏರೆಗ್ಲ ನೆತ್ತಿರ್ಬೋಡೆ ಎನ್ನ ಅಮ್ಮೇರು ನೋಡು ಬೆಚ್ಚ ಬೆಚ್ಚ ನೆತ್ತಿರು ಏರೆಗ್ಲ ಆಟು ಬೋಡೆ ಇಂದೆ ಎನ್ನ ಆಟು ಕೊರ್ಬೆ ಪುಡಾತು ಕೊರ್ಪಿರೇಗ ಏರೆಗ್ಲ ಕಿಡ್ನಿ ಬೋಡೆ ಮೆರ್ನೊಂಡು ಕಪ್ಪುದ ಕಿಡ್ನಿ ಮೆರ್ನ ಕೊರ ಯಾಂಕೊರ ಕೊರ್ಪೈತೆ ದಲ ಏತ್ ದಾದ ಬೋಡವನೆ ಇರೇಗ ಅಂದ ಕಣ್ಣು ಬೋಡೆ ಕಣ್ಣು ಬೋಡೆ ಮೆರ್ನ ಅಮ್ಮೇರು ನೋಡು ಈ ಆತ್ಲ ದಾನ ಮಲ್ಪೋನ ಮೆರ್ನ ಅಮ್ಮೇರ ಗಂಟ್ಲೆ ಇರೆ ಗಂಟ್ಲೆ ಓ ಈ ದಾನ ಮಲ್ಪೋನ ಇರೆ ಗಂಟ್ಲೆ ಸುರುಕು ನಿನ್ನ ಮೊಬೈಲ್ ಕರೆನ್ಸಿ ಪಾಡು ಪಾಪ ಮೊಬೈಲ್